Hello, Namaskara. V4 News and Anchane Sun Premium Refined Sunflower Oil Arpana Malpunanchina ROHAN Corporation Comedy Premier League Season 3 Grand Finale ge Niklen Mataralayan Mokedet Korondula Demaltonji Jorda Tati Botudu ಈ ಕಾರ್ಯಕ್ರಮಕ್ಕೆ ನಿಖಿಲ್ ಚಾಲನೆ ಕೊರೋದು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಇತ್ತೆ ನಮ್ಮ ಈ ಒಂದು CPL ದ ಜರ್ನಿ ಸ್ಟಾರ್ಟ್ ಆಯ್ನಿ ನಮ್ಮ ಪೂರ ಸ್ಪಾನ್ಸರ್ ಹಿಡ್ದು ಸೊ ಅಂಚೆ ಅದು ಹೊರಯಾನ ನಮ್ಮ ಸ್ಪಾನ್ಸರ್ ನಕ್ಲೆ ನೆನಪು ಮಲ್ಪುನಂಚಿನ ಪೊರ್ತು ಬಿಕಾಸ್ ಇಟ್ ಇಸ್ ಅ ವೆರಿ ಗ್ರ್ಯಾಂಡ್ ಫಿನಾಲೆ ಆಫ್ ಸೀಸನ್ 3 ಸೊ ಅಂಚೆ ಅದು ಸುರುಕಾದ್ ನಿಕ್ಲೆ ಮಾತಾಡಲ್ಲ ಗೊತ್ತಿತ್ತಿಲ್ಲ ಕಾನೆ ಇಟ್ ಇಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಡ್ ಐತ ಒಟ್ಟಿಗೂ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೀಸನ್ 3 ತ ಕಾರ್ಯಕ್ರಮ ಒಂದುಂಡು ಅಂಡ್ ಇಂಕ್ಲೆ ಪವರ್ ಕೊರ್ಪುನಂಚಿನ powered by sponsors ARUNA MASALA and Anchane Land Trades and aita ottugu englottige join atere Satyanath Stores and aitottige BDG Pi Enterprises nammottige ulleru aita ottugu special partners adu automobile partners adu RENAULT ulleru nammottige and Anchane Tribhuvan Hero dakul nammottige ulleru so beverage partner adu Nandini dakul nammottige ulleru technology partner adu Digital Planet mokul nammottige ulleru so aita ottugu green energy partner adu Kumble Solar nammottige and Anchane costume partner adu Black and Black fashion analyst and Anchane costume cottage dakul nammottige ulleru so radio partner adu Red FM 93.5 mukulla nammottige ulleru so aita ottugu nama main sponsors ittinindana nama co sponsors anchi barondulla and surukadu Royal Heaven Rose dakul nammottige ulleru so VK Furnitures and Electronics nammottige ulleru wardrobe dakul nammottige ulleru modern kitchens ulleru SL Shade Diamond House Lady Hill and Anchane car decor Kadri Biomond hair replacement aita ottugu Cochin Bakery Vasudev Stores Olympic Sports and Anchane nammottige SS Creations dakul sounds dakul ulleru and GD dakul ulleru Vedam Ayu dakul ulleru and Sri Dharmasthala Manjunatheshwara College Ujire mokul ulleru so at the end of the season ingul maata nama sponsors and co-sponsors and nama partners nama association atinaklen maataregla ingul thank you so much and I kindly request you to applause for them. Thank you. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ನನ್ನ ದುಮ್ಮದ ಫೈನಲಿಸ್ಟ್ ವೇದಿಕೆದ ಮಿತ್ತು ಬರೊಂದುಲ್ಲೆರ್ ಒಂಜಿ ಸೂಪರ್ ಆಯ್ನಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ ಅಂಡ್ ಡೆಫಿನೆಟ್ಲಿ ನಿಕುಲ್ ನೆಕ್ ತೆಲಿಪೋರೆ ಈ ಟೀಮ್ ದ ಪರ್ಫಾರ್ಮೆನ್ಸ್ ಒಂಜಾತ್ ಯೂಟ್ಯೂಬ್ ಮತ ಬಾರಿ ಹಿಟ್ ಆದ ಪ್ರಶಂಸನ್ ಪಡೊಂದು ಬೈದಿನಂಚಿನ ಒಂಜಿ ಟೀಮ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಸೊ ಇತ್ತ ಈ ವೇದಿಕೆಡು ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ನಕುಲ್ ದಾದ ಮಲ್ಪೇರೆಂದು ಕೇಂಡ ಖಾಲಿ ಒಂಜೇ ಪುದರ್ಡು ಅಕಲ್ನ ಕಾನ್ಸೆಪ್ಟ್ ವರ್ಣನೆ ಮಲ್ತೊಂದುಲ್ಲೇರ್ ನಮ್ಮ ಸಂಸಾರ ಆನಂದ ಸಾಗರ ಅಂತ ಬಂದೆ ಸೊ ನಮ್ಮ ಸಂಸಾರ ಆನಂದ ಸಾಗರ ನೆತ್ತ ಅರ್ಥದಾದ ನೆಟ್ ಏತ್ ಕಾಮಿಡಿ ಉಪ್ಪು ನಿಕ್ಲೆ ಇತ್ತ ಗೊತ್ತಾಪುನು ದಯಗಿನ್ ಬನ್ನಗ ಆಕುಲಿತ ಪರ್ಫಾರ್ಮೆನ್ಸ್ ಮಲ್ಪೆರ ಬರೊಂದುಲ್ಲೆರ್ ಸೊ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ನೆಕ್ಸ್ಟ್ ಫೈನಲಿಸ್ಟ್ ಬರೊಂದುಲ್ಲೆರ್ ವೇದಿಕೆದ ಮಿತ್ತು ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಆನ್ ದ ಸ್ಟೇಜ್ ಒಂದುಲ್ಲ ಅಲ್ಪ ನಿಕ್ಲೆ ಪೋಂದ ಪೆರ ಆಪುಜ ಅಲ್ಪ ಇದಾರಬೇ ಬಾಡ್ನು ಎಂಕೆ ಏರ್ಲೆಜ್ಜಿ ನಿಕ್ಕೆ ಏರ್ಲೆಜ್ಜಿ ನೆನ್ನೆನ ಅವೊಂದತ್ತು ಹಲೋ ಯಾರು ನಾಗೇನಾ ಯಾರು ನಾಗೆ ನಾಗರಾಜೇನಾ ಬನ್ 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 ಓಲ್ಲ ಪುಂಚೋದ ಪುಂಚ ಮೆಡುಲ್ಲನಾ దాని కాల్ అందినా పంచమి పంట పోను అంతినా బాబు ఈ ಓಲ್ಲ ಐತೆ ಇಲ್ಲಡೆ ಬರ್ಬಾನಾ ನನ್ನ ಅಪ್ಪನ ಈ ಸೀದಾ ಎದುರುಬಲ ಬಂದ್ಬೇಡ ಎದುರು ಬಂದಾಗ ಅಲ್ಪ ತಂತಿಗಮ್ಮ ಉಂಡ ತಂತಿಗಮ್ಮದ ಅಲ್ಪ ಒಂಜಿ ಜಲ್ಲಿತ ರಾಸಿಜ್ಜ ಏನ ನಾಯಿಂಡ ದೆಪ್ಪು ಕಲ್ಲು ದಕ್ಕ ದಕ್ಕನಾ ತುಲಗ ಬೂರನ್ನ ಜಾಗಕ್ಕೆ ಬೂರ್ನು ನಾನ ಕಿನ್ನಿ ಆಪಿನ ಸಾಧ್ಯನೇ ಇಜ್ಜಿ ಇದಾದ ಮನ್ಪ ಬಲ ಬಲ ಈ ಎದುರು ಬಲ ಬಂದ್ಬೇಡಿಕ್ಕೆ ಎದುರು ಬಲ ಈ ಬೋರ್ಡ್ ಹಚ್ಚಿ ನಾಯಿ ದಾಳ ಹಚ್ಚಿ ಬಲ ಎದುರು ಬಲ ಸೀದಾ ಎದುರು ಬಲ ಓಯ್ ಫೋನ್ ಪಾತೆರ್ದು ಫೋನ್ ತಕ್ಕದರತ್ತ ಬೂರನ್ನ ಜಾಗ ಬೂರ್ದನು ಎನ್ನ ಕರ್ಮ ಭೂಮಿ ಹಾಲಾದ್ ಬೋಂಡು ದೇ ಓಯ್ ನಾಯ್ದ ಕಿನ್ನಿ ಆಪಿನತ್ ನನ್ನ ಎಂಕ ಕಿನ್ನಿ ಆಪಿನ ಡೌಟೇ
ಓಯ್ ಏಡೆ ಏಡೆ ಅಬ್ಬಾ ಸೋ ದೇವಾ ಏಡೆ ಪಾತೆರು ಅಂತೀನಿ ಏಡೆ ಅವಯ್ ನಾಗರಾಜೆ ಅಡ್ರೆಸ್ ಏನು ಅಡ್ರೆಸ್ ಆಂಡ ಆಗೆ ಡ್ರೆಸ್ ಪಂಡರ ಆಂಡ ಎಂಗಿಲೆಲ್ಲ ಪದಂಗಡಿ ಆಯ್ಬೋದು ಹೊಸಂಗಡಿಗೆ ಎತ್ತಿಯನ ದೇ ಪಪ್ಪ ಇರಗೆ ಏತ ಸಲ ಬಂತೆ ಯಾನಿದ್ದೆ ಅನ್ನಪ್ಪ ಇಲ್ಲದ ಪಿದೈ ಬರ್ರ ಬಲ್ಲಿ ಬಂದು ಇದು ಎಂಚಿನೇ ಪಪ್ಪ ಇಮಕರಡಿ ಎಣ್ಣೆ ಎದುರು ಬತ್ತ ಉಂತಿಲ್ಲ ಕಾತ್ರ ಎಂಚಿನ ಚದ್ಮೇಸೇನ ಪಪ್ಪ ಸತ್ಯ ಪನ್ಪೆ ಇನ್ನು ಈ ತಾಂಡಲ ಉಂಡು ಕೋಡೆ ಒಂದು ಲೆಜ್ಜಿ ಎಂಗಲ ಇಲ್ಲ ಅತ್ತು ಬಾಲಾಜಿ ಟಾಕೀಸ್ ಅಂದು ಗೊತ್ತಾಗ್ಬಿಟ್ಟು ದಿನೋಲ 4 ಶೋ ಹೌಸ್ಫುಲ್ ಈಜೆ ಅಂತ ಒಂಜಿ ಶೋಕು ಜನ ಸೇರ್ನೆ ದೇ ಪಪ್ಪ ಪೋಲೆ ಕ್ಲೀನ್ ಮನ್ಪ್ಲೆ ಪಪ್ಪ ಮೀಲೆ ಪೋಲೆ ಓಟೆ ಮೀಪಿನಿ ಬೇ ನೀರು ಚೌಲ್ಯತ ದಾ ನಿನ್ನ ಅಮ್ಮ ಊರೀಗ ತಿರ್ಗಿದ್ ಬರ್ತದೆ ಅಲ್ಲ ಬೆಂದರ್ಗಿತ್ತ ತೂ ಮಾತೊಂದುಲ್ಲ ಅಮ್ಮ ತಿರ್ಗೆರಬಹುದು ಅಂದ್ ಪಾಪ ಅಮ್ಮ ತೀರ್ಪೋದೆ 5 ವರ್ಷ ಕೊಡೆ ತಿರ್ಗೆರೆ పోತೀನಿ ಅಮ್ಮ ಅಮ್ಮ ಬಂದ ದಿನೋಲ ಇಲ್ಲಡೊಂಜಿ ಅಮ್ಮ ಬರೊಂದುಲ್ಲೇರು ಕೋಡೆ ಅಮ್ಮ ಅಮ್ಮ ಬಂದು ಬರತಿಲ್ಲದ ಬಾಯ ಮಲ್ಲೆ ತಗೊಂಡು ಅಣ್ಣ ಓ ಮಾರಿ ಬತ್ತಿನ ಎಂಚಿನೆ ಅಮ್ಮ ತೀರ್ತಿನ ಅತ್ತಿ ಮಗ ಎನ್ನ ಮಗೆ ತೀರ್ದ 5 ವರ್ಷ ಲೇ ಓಯ್ ಮಗೆ ಜುವಡುಲ್ಲೆ ಪೋಲೆ ಕ್ಲೀನ್ ಮನ್ಪ್ಲೆ ಪೋಲೆ ಮೀಲೆ ಮೀಲೆ ಪೋಲೆ ಯಾವ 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 ಯಾಕಾರ ಪೋಪೋ ಅವಳ ಅಮ್ಮನೊಟ್ಟಿಗೆ ದಿಕ್ಕಲ್ ತೂ ಅನ್ಕೋ ಎಂಚಿನ ಮೆರ್ನೊಂಜಿ ಪಪ್ಪ ಲೆತ್ತನ ಮೇ ಯಾನತ್ತಿ ಬಾಯ ಮನೆ ಜೋಕಲಾದು ಪಡಿ ಅಣ್ಣ ಯಾನೋರಿ ಉಲೇ ಬರೋಲ್ಯಾ ಓ ಪಪ್ಪ ಗ್ಯಾಸ್ ದೇ ಬತ್ತೆ ತೋಜೋಡಿ ಪಪ್ಪ ಅದು ಅದು ಆ ಬಾಕಿಲ ಬಣ್ಣ ಉಲೇ ಬಲೆ ಮೈಪೋಡ ಪರ್ಪಣ ದಾದ ಮಾರ ಬತ್ತಿ ಗುಲ್ಲೆ ಕೈ ಒಡೆದೀತ ಮಾರ ಏರಿ ಪುಷ್ಪ ಪುಷ್ಪರಾಜ್ ನಾಟುನೆ ಇತ್ತೆ ಪುಷ್ಪರಾಜ ನಟ್ಟುನ ಏರಿ ಏನಕ್ಕೆ ಉಲೇ ಬೈ ಆ ಬಾರಿ ಮಲ್ ಓಸೇನ ಪರ್ಲಿ ಬಿಗಡ್ 4 ವಾಚ್ಮ್ಯಾನ್ ಉಂಡು ಮೂಲು ಮುಜ್ಜು ಪರಬೆ ಒಂಜಿ ಗೂರ್ಕೆ ಪುನುಲೈ ಏಯ್ ಎನ್ನ ಪಪ್ಪ ಮೇವ್ ಅವಿರ ಪಪ್ಪನ ಹೋಗ ನಿನ್ನ ಪಪ್ಪನ ಎನ್ನೋ ಪಾಯ್ದು ಹೊರಲೇ ಅತ್ಯ ಎಂಜಕ್ ಬೈದಿನ ಎಂಜಕ್ ಬೈದಿನ ಯಾಂ ಪೋರೆ ಹೋರ ಹೋಪನ ಈ ಪೋ ಆತ ಸಸರನ್ ಪಡ್ ಹೋಯ ನಟ್ಟುನೆ ಪಯ ಎಂಜ ನಟ್ಟುನ ಇದ್ದಾನೆ ದೇ ನಟ್ಟುನೆ ಬಂದ ಆತ ಸಸರ ಮತ್ತು ಪಾತೆರಡು ಚಾನನೆ ಬಟ್ಟಲ್ ಹಾಕದ ಕೆರುವೆ ಯಾನು ನಟ್ಟುನೆ ಅಂಚಾತಿನಿ ಯಾನು ಎಂಚ ನಟ್ಟದು ಪರಾತ್ ಡೈಲಾಗ್ ಮಾರು ಯಾಂದಲ ಪೊಸ ತುಂಡ ಅಂದಿನಿ ಅಣ್ಣ ಒಂದು ಬರೇರೆ 2014 ಮಡೆ ಬರೆದಿತ್ತು ನನ್ನ ದುಂಪೋ ಒಂದುಂಡು ಕೊರೋನಾ ಬತ್ತು ಸೈತೇ ಪೋತು ಇನಿ ಬಾಗಲ್ ರದಿಕ್ ಈ ಸುದ್ದಿ ತನಾಡುಟ್ಟು ಏರಿ ತೆಲಿಪೇರ್ನ ಆ ತೆಲ್ತಾರ ಯಾನ್ ಬೇವ್ ತೇಲ್ತೀನಿ ಅವಲ ಪಂಚಾಯಜಿ ಹೋಯ್ ಪಿದೆ ಪಯ ಬೈದಿಂದಾನೆ ಯಾ ಪೋರೆ ಆ ಪೋಪನ ಬಡೆ ಪೋಪುನಿ ಯಾನ್ ಖಾಲಿ ಪೋಪು ಯಾನ್ ಯಾನ್ಲ ಎನ್ನ ಬಡಿದಿಲ್ಲ ಕ್ರಮೋಟು ಪೊರ್ಲೋಡು ನಟ್ಟೊಂತ ಎಂಕಿ ನಟ್ಟುನೆಟಿ ಸಾವುದ ಪೊರ್ಲ ಮಾರೆ ಎಂಗ್ಲ ಕ್ರಮೋಂಡಿ ನಟ್ನೆಡು ಪೊರ್ಲೋಡು ಎಂಗ್ಲೇಟ್ ಯಾನ್ ಆಮೇಲೆ ಸೆಟ್ನ ಇಲ್ಲ ನಟ್ಟೊಂತೆ ಎನ್ನ ಬಡಿದಿ ದುವೇ ದಾರಂದ ಬಾಕಿಲ್ ನಟ್ರೆ ಬತ್ತಲ್ ದುವೇ ಮುಜ್ಜು ಪರವೆ ಇರ್ನ ಪಪ್ಪ ತಂದು ಆರ್ ಎನ್ನ ಬಡಿದಿ ದುರ್ಕ ನುಲೆಲೆ ತೊಂಬೋತೇರು ಅರ್ಧ ಗಂಟೆ ನಲ್ಲ ತೋಜೇರಿ ಎನ್ನ ಬಡಿದು ಬೋಡಿ ಹೆಂಗ್ ಓಯ್ ಮಂಡ್ಯ ಸಮಾಜ ನಿನ್ನ ಬಡಿದಿನ ಎನ್ನ ಮೇರೆಗಂತ ಎನ್ನೆಲ್ಲ ಪಪ್ಪ ವಾ ದಿಕ್ಕೆಲ್ ತೂಯರ್ ನೂಕುನು ಅವ್ ನಿನ್ನ ಅಮ್ಮ ಈ ಸಲ ನಮ್ಮ ನಟುನ ಅಲ್ಲ ಓ ದೇವಾ ಮೇರ ಅವಸ್ಥೆನೆ ಮೇರೆ ಕೊಂಚ 50 ರೂಪಾಯಿ ಅಮ್ಮ ತೀರ್ಬೋಯಕ ದಿನ ಕೊಂಚ ಏಸ ಮನ್ ಪೋರತ್ತೆ ಇರಿ ಈರ್ನ ಅಮ್ಮೆರ್ ನಂಬರ ಪುಡಿ ಎಂಕು ಮುಂಚೆ ಅಂಬರ ಅನ್ನತೆ ಎನ್ನ ಬಡಿದಿಲ್ಲ ಪ್ಲೇ ಬೊಕ್ಕಡಿನ ಯಾಕಾರ ಪೋಪೋ ಅವ್ಳು ದಿಕ್ಕೆಲ್ ಕನಗನು ఏందే దిక్కెలు కనకత్తు ఆ పొంజోనకే దిక్కెలు నూకెరండియాను ಬರ್ತಾನೆ ಸೀರೆ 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 ಉಟ್ರೆ ಕಣ್ಕಂಡ್ ಬಿಟ್ಕೊಂಡ್ ನೋಡ್ತೀರಾ ಪುಟ್ಟ ಪುಟ್ಟ ಗೌನು ಪುಟ್ಟ ಹಿಂದೆ ಹಿಂದೆ ಬೀಳ್ತೀರಾ ಎಲ್ಲ ಊಟ ಬಟ್ಟೆಲೇರೋಯ್ತು ನೀವು ನೋಡೋದ್ರ ಆಯ್ಸ ಆ ನಾಯ್ದ ವಿಡಿಯೋನ್ ಕರೆಕ್ಟ್ ತೂತುನು ಆಡವನ್ ತೂಲೆ ಲೇ ಓಯ್ ಧರ್ಮ ಓ ಧರ್ಮ ಆ ಧರ್ಮನೇ ತಾಯಿ ತಂದೆ ಶಿವಪ್ಪ ಕಾಯೋ ಉಂಟಾವ್ ಮಾರ ನಿನ್ನ ನಟ್ಟರತ್ತ ಬಂದಿನ ಮಾರ ಧರ್ಮ ಬಂದ ಏನಲ್ಲ ಎತ್ತೀನಿ ಅದೇ ನಮ್ಮ ಧರ್ಮ ನಿನ್ನ ಅಪ್ಪಂಡತ ಆ ನಿಮ್ಮ ಮದಿಮೆ ಆತ ಬಂದಾಗ ಎಂಚ ಇತ್ತಲ್ಲ ಅಂಚನೆ ಪೊರ್ಲಲ್ವೇ ನಮ್ಮ ಅಲ್ಲ ಸೀರ ತೂಲ ಸೀರದ ಬಣ್ಣ ತೂಲ ಬೇ ಬಣ್ಣ ತೈಕ ಸುಣ್ಣಾಕನಲ್ಲ ಅವು ಕಲರ್ ಬರದು ನಮ್ಮ ಸೀರದ ನೆರಿ ತೂಲ ಬೇ ನೆರಿ ಬುಡ್ಲಿ ಆಯ್ತು ಬೆರಿ ಸಣ್ಣ ತುಯ್ಯರ ಹಬ್ಬ ಜತಿ ಗಡೈ ಕಾಲದಲ್ಲ ಕೊಂಡು ನಮ್ಮ ಅಲ್ಲ ಸೆರಂಗ ತೂಲ ಬೇ ಸೆರಂಗ ತೈಕ ಪರಂಗಿ ಆತಿಲ್ಲ ಕೊಂಡು ಅಲ್ಲ ಕಣ್ಣು ತುಲಗ ಕಣ್ಣು ಎಬೆ ಕೋಸು దాదావన్నీ కోసు ఆ నికరగండి అవేకేన్ని అవుమిని పంతోడు ಈ ರವೇನೆ ಬಂತಡು ಯಾನ್ ಅವ್ಯತೆ
ಕುಸುಮ ಈರೆ ನನ್ ಮೋಕೆಡು ಕೂಸು ಬಂದು ಲೆಪ್ಪುನತಿ ಅಂಚ ಅಂಚ ಬಾಲ ಓ. ಅಲ್ಲ ಮುಂಗುದುಲಂದ ಕಾಶ್ಮೀರದ ಅಪ್ಪುಲ್ಲ ಕಂಡುಂದ ಕಾಶ್ಮೀರದ ಎಪ್ಪುಲತ್ತಾವು ಕಾರ್ಸಿರ್ತ ಚಿತ್ರಪುಲಿ ಆ ಚಿತ್ರಪುಲಿ ನೀರ ದುಂಕಿ ರಸ ರಟ್ಟಿಂದು ನಮ್ಮ ಬಾಲ ಆ? ನಿನ್ನ ಅಪ್ಪನ ನಿನ್ನ ನಾಟಕ ತಗೊಂಡು ನವಿಲಿದ ನಾಟಕ ಅವಲ್ ಕುಲೆ ಕಲ್ಕಿ ಏ ಕುಲೆತ್ ಯಾನ ನವಿಲು ನಲಿಪು ನಲಿಪು ಎಂಚಿನ ಚೊಟ್ಟೆ ನವಿಲು ಮಾರ ಎನ್ನ ಬಡಿದಿನ ಚೊಟ್ಟ ಬಣ್ಣ ಜಾಗ್ರತೆ ಹೆಚ್ಚಿನ ಅಂಶ ಟ್ಯಾಂಕ್ ಆಡ್ದ ಹಾಕೊಂಡೆ ಹೋಗ್ತೀನಿ ಚೊಟ್ಟ ಬಣ್ಣ ಜಾಗ್ರತೆ ಎನ್ನ ಬಡಿದಿನಿ ಒಂದು ಕೊರಂಗುಲ ಚೊಟ್ಟೆ ಒಂದೇನು ಹೆಚ್ಚಿನ ಅಂಶ ಕಂಡೋಡು ದಪ್ಪನಾಗ ಏರುವುದು ಕೊಂದು ಹೋಗ್ತೀನಿ ಯಾವ ಏಕರೆ ಎನ್ನ ಬಡಿದಿನ ಕಡೆ ಬರ್ಲಿ ಏಯ್ ನಿನ್ನ ಬೊಡೆದಿ ಬೈದ ಆತನತ ನಟುನಲ್ಲಿ ಎದೋಳು ಓಟೆಗ್ ಇವ ನನ್ನ ಮನೆ ಒಂಜಿ ಪುಟ್ಟಾಯಿನ ಅಪ್ಪೆನು ನಟ್ಟು ನಾನು ನೀ ಕಡಪುರತ ಇಲ್ಲ ನಿಮ್ಮ ಮಗೇನದ ನಾಯ್ತ ಮಗ ಏರಿಯ ನಟ್ಟುನಾಗ ಸಣ್ಣ ಈನ ಮುಂದೆ ನೆರಡಿ ಹಾಕಿ ಏರಿಯ ನಟುನೆ ವಾರಿಜಾ ಯಾರು ವಾರಿಜ ನಾನು ನಿಮ್ಮೆಲ್ಲರ ಕೂಸು ವಾರಿಜಾ ಆ ನಿಮ್ಮ ನಿ ಪೆತ್ತಿನಾಗ ಒಂಜಿ ಬೊಟ್ಟ ಗ್ರೀಸಿ ಮಾ ದೊಂಡ ಗ್ಯಾರೇಜ್ ಮೈತುಂಡ ಆನಿಯ ಪೋತ್ವೆ ಒಡೆ ಗ್ರೀಸ್ ಮೈಪುನಿ ದೇ ಓಯ್ ಅವು ನಿಂಜ ಚುಕ್ಕು ಜ್ಯೂಸೆ ಮಾರ ಚಿ ಗ್ರೀಸ್ ನೀರ್ ಮಾತು ಮಾತ್ರ ದಾದ ಗೇರೇಜ್ ದಾದ ಅದೇ ಗೇರೆ ಜತ್ತಿ ಅಮ್ಮ ಏನಾನುನ್ನದ ಈಗ ಆಸ್ಪತ್ರೆಡೆ ಪೆದ್ದಿದ್ದೀನಿ ಅವು ಅಮ್ಮ ತೀರ್ ಬೈಬೇಕು ಮೇರೆಗೆ ಅಂಬರಪ್ಪಿ ಅಂಬರಪ್ಪು ಮಣ್ಣು ಪಾಡ್ಲಿ ಎನ್ನ ನೇ ಯಾನ್ ಈನಮುನಿ ಮಂಡೆ ಬೆಚ್ಚಡುಲ್ಲ ಈರ್ನ ಅಮ್ಮೇರ್ತುಲೆ ರೋಮ ಸರ್ತ ಅಂತ ತೋಂದಿನಿ ರೋಮ ಸರ್ ತತ್ತು ಮಾರ ರೋಮ್ಯಾನ್ಸ್ ಮಾರ ಅವೇ ಸಾಯ್ತು ಬೋತಿನ ದಾನೆ ಈರ್ನ ಅಮ್ಮೇರ್ ದಾನೆ ವಿಷಯ ಇತ್ತೆ ಇಂಚ ದುಂಬು ಬಾರಿ ಕಾರ್ಬಾರ್ದ ಜನ ಮಾರ ಮೇರೆ. ಹಾ ದುಂಬು ಬ್ರಿಟಿಷರ್ನೊಟ್ಟಿಗೆ ಪುರ ಹೋರಾಟ ಮಾಡ್ತಿದ್ದೀನಿ ಬ್ರಿಟಿಷರ್ ದುಮ್ಮುಂದತ್ ಯಾನು ಮುರಾನಿಲ್ಲ ತೂತೆ ಮೂಜಿ ಮಾರ್ಗದಲ್ಲಿ ಬೈತೇರ್ ಏನೇನ್ ಬ್ರಿಟಿಷರ್ ಬ್ರಿಟಿಷರ್ ಕೆಂಪು ಅಂಗಿ ಬಾರ್ದು ಈತ್ ಬಟಾನ್ ಬಾರ್ದು ಸ್ವಲ್ಪ ಮಲ್ಲ ಬಲ್ಲು ಬುಡ್ದು ಇಂಚ ಟೊಪ್ಪಿ ಬಾರ್ದು ಕಪ್ಪುದ ಸೂಪಾರಿದ್ದೆ ಅವ್ ಬ್ರಿಟಿಷರ್ ಹತ್ತಿ ಅವ್ ಮೇರಿ ಬಾಯಿನ ಮರಣೋ ಬೈದಿನ ಬ್ಯಾಂಡ್ ಸಟ್ಟದ ಕುಲಿ ನಮ್ಮ ಏ ಆಗಲ ಈತಿತ್ ಮಲ್ಲ ಬೇಟಿ ಇತ್ತು ಮೇ ಬೇಟಿ ಹತ್ತಿ ಅವ್ ದೋಲಿ ಆ ಬ್ಯಾಂಡ್ ಬಟ್ನ ಕೋಲ್ ಕೋಲ್ ಎಂಚಿನ ಮೆನಿಕುಲು ಗ್ಯಾಪೇ ಕೊರ್ಪು ಜನ ತಮ್ಮ ವಾನಮ್ನ ಪ್ರಾಕ್ಟೀಸ್ ಮಾಡ್ತಿದ್ರಿ ಮೆನಿಕುಲು ಫೈನಲ್ ಅತಿ ಬ್ರಿಟಿಷರ್ ಒಂಜಿ ಸಲ ಬೇರೆ ಡೆಲ್ಲಿಗೆ ಅಣ್ಣಾಚಾರ್ಯನೊಟ್ಟಿಗೆ ಪ್ರತಿಭಟನೆ ಹೋಯ್ನಿ ಮಧ್ಯಾಹ್ನ 2:30 ಗಂಟೆಗೆ ಅಣ್ಣಾಚಾರ್ಯನೊಟ್ಟಿಗೆ ಅಣ್ಣಾಚಾರ್ಯನೊಟ್ಟಿಗೆ ಎತ್ತನಾಗ ಬೈ ಆಚಾರ್ಯ ಬೊಕ್కపోతే ತೂಪೇರಿ ಅಣ್ಣಾಚಾರ್ಯ ಕಟ್ಟಿಂಗ್ ಚಾಲ ವಡಪೌಲ ತಿನ್ನೊಂದು ಮಕ್ಕೇರ ಪಪ್ಪ ಪಪ್ಪ ಎಂತು ಆರ್ ಬಂಡೇರಿ ಎಂತು ಬತ್ತತ ಅಂದ ವಡಪೌದ ಮುಂಚಿ ತಿನ್ನು ಬಂದು ಮುಂಚಿನ ಬಾಯಿಗೆ ತಳ್ದು ಕಡ ಬರ್ತದೆ ಆ ಮುಂಚಿನ ತಿನ್ನೊಂದು ಬೈತನು ಎನ್ನ ಬಡಿದಿನ ಕಡೆ ಈತು ಪೊರ್ತುಗು ಯಾನ್ ಏತು ಬೆಂತೆ ಗೊತ್ತುಂಡೆ ಏ ಮೊಲ್ಲ ಜನತಲಕ ಮನ್ಪತ್ತ ಮಲ್ಲ ವಾಪಸ್ ಬೆಲೆ ಏತಮೆ ಒಂಜಿ ಗಂಟೆಗೆ 100 ಏತಮೆ ರಡ್ ಸಾರ ಅದೇ ತಿಂಗೊಳ್ದತ ತಿಂಗೊಳ ಗಂಟೆ ಎಂಚ ಮ್ಯಾನೇಜ್ಮೆಂಟ್ ಎಂಚಿನ ತಿಂಗೋಲಿ ದಿನಕ್ಕೂ 2 ಸಾರ ದಿನಕ್ಕೂ 2 ಸಾರ ಅಂಡ ತಿಂಗಳಿಗೆ ಅಜ್ಪ ಸಾರ ಅಂಡ 1,20,000 ಇಂಚಿನ ಕಮ್ಮಾಯಿ ಬೆನಿಕಲ್ನ ಎಂಜಿನ ಇಂದು ಖಾಲಿ ಸೈಡ್ ಬಿಸ್ನೆಸ್ ಮೇನ್ ಬಿಸ್ನೆಸ್ ಬೇತೇನೆ ಉಂಡು ಕೂಡ ಮೇನ್ ಬೇತೆ ಉಂಡ ಎನ್ನ ತೊಟ್ಟದ ಬೇರ ಅಲ್ಲ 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 ಕರ್ಬದ ಗುಜಿಲಿದ ಬೇರೆ ಬದ ಬೇರೆ ನನ ಒಂತೆ ಸಮಯ ಪೋಣ ನಿಗಲು ಸುಧಾ ಮೂರ್ತಿ ನಾರಾಯಣ ಮೂರ್ತಿ ಎಲ್ಲ ವಾಟಿಗೆ ಮನ್ಪೋರಂಡ ನಿಗಲು ಓ ದೇವ ಅತ್ತಮೆ ನಿಗಲು ಏತ್ ಬೆಂದನಲ್ಲ ಇಲ್ಲು ಸುರುದಾಲೆದ್ದೆ ಅತ್ತಮೆ ಬಸ್ ಸ್ಟ್ಯಾಂಡ್ ಜಪ್ನದ ಯಾನ್ ತೂತೆ ಏನ್ ಬನ್ನಿ ಅದೇ 10 ಸಸಾರ ಅಂತ ಪಾತೇರ್ನು ಅವು ಬಸ್ ಸ್ಟ್ಯಾಂಡ್ ಏರ್ನ ಎನ್ನ ಅಮ್ಮೇರ್ನ ಐಟ್ ಬರೆದಿದ್ದಾರ ದಿವಂಗತ ಜಯಶೀಲ್ ಅವರ ಮಕ್ಕಳ ಹಾಗೂ ಮೊಮ್ಮಕ್ಕಳ ಸೇವೆ ಎಂಚಿನ ಪರಕೆದ ಆಟನ ಏತಿತ್ತೆ ಬಸ್ ಸ್ಟ್ಯಾಂಡ್ ಜೊತೆ ಕೊರೋನಾ ಬರ ಬರಪುಜಾವೆ ಎಂಜಿನ ಮುಲ್ತ ಕೊರೋನಾ ರಾತ್ರಿ 10 ಗಂಟೆ ಹಿಡಿದು ಬಕ್ಕಾದ ಬರ್ಪುನಿ ಎಂಗ್ಳು ಹೊರಂಬರಕ್ಕೆ ನಿಂಗ್ ಜತ್ತ ಇದೇ ಕೊರೋನಾ ಆತಿತ್ತು ಬೇತೇನೆ ಬರ್ಪೇರ ಡೌಟ್ ಆಪಣಿ ಅದ್ಮೆ ಇತ್ತೆ ಕಾಸು ಓರಿ ಪೋರ ದಾದಾನ ಪೋರ ಮೆನಿಕುಲು ಎಂಜಿನ ದಾನ ಧರ್ಮ ಮತ್ತ ಮಲ್ಪ ನಿಕುಲು ಮುರಾಣಿ ನಮ್ಮ CPL ದ ಲಕ್ಷ್ಮಣ ಬತ್ತೀರ್ ಆರ್ ಎಂಜಿನ ಕಾಮಿಡಿ ಮಾಡೊಂದು ಬತ್ತೀರ್ ಆರ್ ಬಣ್ಣ ಕಡೆ ಎಂಗ್ಲಿಗೆ ಮಸ್ತ್ ಕಾಮಿಡಿ ಆತನ್ ದಾದಾಂಡಲ ಒಂಜಿ ಸ್ಪಾನ್ಸರ್ ಕೋರ್ಲೆ ಬಂದಿರ್ ನಿಖಿಲೇಡ ಆರ್ ಕೇಳಿರ್ ಎಂಗುಲ್ ದೆತ್ತು ಒಂಜಿ ಗೋಣಿ ದೆತ್ತು ಕೋರಿಯ 5 ಲಕ್ಷ ಇತ್ತನ್ 5 ಲಕ್ಷ ಇತ್ತನ್ ಎಂಚಿ ನಮ್ಮ ಗೋಣಿರ್ದು ಬೇಜ ಕರೆದು ಎತ್ತುಕೊರ್ಲಾಗ ಇತ್ತೆಲ್ಲ V4 ಆನ್ ಮನ್ಪ್ಲೆಗೆ ತಿರ್ತಡು ಸುಬಕ ಓರುವ ಈ ಬಟ್ಟಲ್ ದೊಟ್ಟು ಗಿಮ್ಮಲ್ ನಾಳೆ ಎನ್ನಲ್ಲ ಫೋಟೋ ತಿರ್ಗೋ
ನಿಕುಲ್ ಭಯಂಕರ ಉಳ್ಳರು ಮರ ನಿಕುಲ್ ದಿವಾಯರು ಊರುನು దాగొత్తునా నిన్న అమ్మేరు సరి అవడాండ ఇవన్నీ దేవస్థానం పోదు రడ్డు అప్పద పూజ మన్పోడు ಅಪ್ಪದ ಪೂಜೆ ಮನ್ಪಣ ಪೊಪ್ಪ ಸರಿಯಾವೆ గొప్ప సరి అజల అప్ప దిక్కున్నదే ನಿಕುಲು ನಿಂಗೆ ಉಪ್ಪರ ರಮನ್ ಇದು ಯಾನ್ ನಿಜವಾದ ನಿಕ್ಲೇರೆ ನಟ್ಟು ಒಂದುಲ್ಲ ನಿಕುಲು ನಟ್ಟು ನಕುಲು ಎನ್ನ ಅಮ್ಮೇರೆ ನೊಂಜಿ ಮೇರೆ ಕಡಪುರ ಲಕ ಮಾಡ್ಕೊಂಡಾರ ಅಮ್ಮೇರೆ ಪಂಡ ಕಂಡನಿ ಬಡಿದಿನ ಲಡೆಯಾಂಡಾರ ಕಡಪುರ ದುಂಬುಲ ಅಮ್ಮನ ಕಡಪುರ ಅಂತೆ ಓ ಪುಂಜ ಇಡಲಿ ಈರೆ ಕೊಂಚ 200 ರೂಪಾಯಿ ಕೊರ್ಪೇನು ಅರ್ನೊಟ್ಟಿ ಕೊಂಚ ಲಡೈ ಮಂತು ಪೋಲೆ ಮಾರ ಇದನ್ನ ಪೋಪು ಜೇರಿ ಯಾರು ఓ కాలి లడే వందకి 200 రూపాయ ఎంగే మనుడు ಎಂಚಿನಲ್ಲಿ ಬಂದು ಮಂಗಟದ ಕಡಪುರ నిర్నానద ನಿರ್ನಾನ್ నే ఈర్ల వంజి అన్న కండని ఆ నెరి ముసుండు మాత మాత నీర్లన్న కండని ఎన్న కండని పండ్ర ఇంక నాచిగా అప్పుడు ఎన్న మాతా మహిళా మండల దగ్గర పంపిణి పోదు పోదు ఆ పరపర మధ్య అతిన ఐలాడ నీకు నట్టునే నాతో లేత ಅವೇನೇ ತಾತಿನಿ ಇಮ್ಮೆ ರೈತ ನಡು ಮಾರ್ಕೆ ಇಮ್ಮೇಡಲ ಉಂದತ್ತು ಇವಂಗಿದ ಎಂಗ್ಲೆ ಮಗೆ ಅದು ಪುಟ್ಟ್ಯಾನ ಅಯಂದಾಗಿ ಸಾಂಗುನ್ನಮ್ಮ ಅವು ಸ್ಕ್ರಿಪ್ಟ್ ಇಜ್ಜನತ ನೆಕ್ ಸ್ಕ್ರಿಪ್ಟ್ ದಾಲ ಇಜ್ಜ ಸೇರ್ವ ಬೋಫಿನಿ ದಾದಾದೆ ದಾದಾದೆ ಮೋನೆಡು ನೆರಿ ಉಂಡುಂದ ಬರ್ಪತ್ತ ಅಂದ ಒಂದು ಸ್ಕ್ರಿಪ್ಟ್ ದ ಇದಕ್ಕೆ ಇಂತ ಯಾನಿಗೆ ಪೊರ್ಲಿ ಜಾತ ಅದಕ್ಕೆ అని యాన్ పొర్లు పుట్టగనికే నన్ను మది మారాత్రి అంత కాసిత్తన ఆస్తి బతికిత్తన బందన మది మాతదే ఇతని క్యాంపర్ చాతనికి మగ నిన్న మహిళా మండలకు దాత పని పెడితే ఏ నన్ను మది మ్యాప్ నేర్తే నట్టునాయ నాతులు ఎందట అమ్మే ఓ నట్టునాయ ఇడే బల ఇదే ఇడల దా ఎన్న కన్నెదురే ఎన్న బొడిది నిక్యాన్ మధ్యమే మందు కొర్ప దా ఎన్నడుపులే ಅದೇ ಒಂದು ಎಂಚಾಂಡ್ ಬಂಡ ಕೆರೆಯ ನೀರನ್ನು ಕೆಳಗೆ ಚೆಲ್ಲಿ ಒಂಡ್ಲ ಕೆಳಗೆ ಎತ್ತ ಕೆರೆಗೆ ಚೆಲ್ಲಿ ಅಂಡ್ ಎಂಕ ದಿಕ್ಕಿನ ಪಿರಾ ಪರ ಕೆದು ಎತ್ತ ನಮ್ಮ ನಮ್ಮ ಮುಂದಲೆ ಮುಂದಲೆ ಚೈನ್ ಈಗಲೇ ಖರ್ಚಿಗೆ ಪತೋಲ್ನೆ ಏ ಯಾನ್ ರೈಸ್ ಯಾನ್ ಅವು ಒಪ್ಪದ ಇಂಚಿನ ಚೈನ್ 14 ಜನ ಕೊಡ್ತೀರಿ నువ్వు ఒప్పదే నేను పప్ప కొరు ಒಪ್ಪದೇರ ಪೋಯರತ పోయరా ಅಗಲ್ ಪೋಯರ್ ಪೋಯರ ಅಕುಲು ಕೆದುಕಲಾಗಿದ್ದಾನೆ ಪೋಯರ್ పోయరా ಪಟ್ ನೇ ಪೋಪ ಇಡಲಿ ಇತ್ತೀರ್ ಕೋಪಡ ಅಮ್ಮನ್ ತೊರ್ತು ಬಿದೆ ಪಾಡಿ ಆಯ್ತ ನಾದ ದಾನುವಾರಿ ಏರಿ ನಾನ ದಾನುವಾರಿ ಆಮೇಲೆ ಏನಾಯ್ತು ಆಮೇಲೆ ಐಶ್ವರ್ಯ ಒಂಜಿ ಮಂಡ ನೀರ್ ಬೆಚ್ಚ ಅಂತ ಕೊರ್ಪಾನ ಕೊಟ್ಟೈ ಎಸ್ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಬಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಅವಳ ಗ್ರ್ಯಾಂಡ್ ಫಿನಾಲೆ ನಮ್ಮ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಮಕ್ಕಳಿಗೆ ಒಂಜಿ ಜೋರ್ದ ತಾಟಿ ಕೊರಡು ಒಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಆ್ಯಂಡ್ ಅಂಚೆನೆ ಇತ್ತೆ ನಮ್ಮ ಕೇನ್ಗ ಜಡ್ಜಸ್ ನಕಲ್ಡ ಎಂಚಿನ ದಾದ ಕತೆ ಅಂದ ನಮ್ಮ ಸಂಸಾರ ಆನಂದ ಸಾಗರ ಅಂತ ಒಂದು ಪಾಡ್ದೇರು ಮ್ಯೂಸಿಕ್ ದಾರಲ್ಲ ಬರೋ ಡಿಡೆಗ್ ಎಸ್ ಶಶಿ ಸರ್ ಒಂಜಿ ಬಾರಿ ಶೋಕದ ಒಂಜಿ ಎಡ್ಡ ಟೈಮ್ ಪಾಸ್ ಒಂಜಿ ಕಾನ್ಸೆಪ್ಟ್ ಕೊರಿಯರ್ ಸಿಂಗಲ್ ಲೈನ್ ಪಂಚ್ ಬರ ಬಾರಿ ಖುಷಿ ಅಂಡ್ ಬೊಕ್ಕ ಒಂಜಿ ಈ ಮರೆವು ಪನ್ಪನ ಉಂಡದೆ ಐಟ್ ಬೋಡೈನದು ಕಾಮಿಡಿ ಲಕ್ಕವಲಿ ಸೆಂಟಿಮೆಂಟಲ್ ಲಕ್ಕವಲಿ ಒಂಜಿ ಬೊಡದಿ ಸೈತಿ ಬೊಕ್ಕ ಒರಿಯನ ಭಾವನೆ ಎಂಚಪ್ಪುಂಡು ಪನ್ಪನ ಅವನ ಜನಕ್ಲೆ ಕೊರ್ಪುನ ಉಂಡದೆ ಐತ ಒಟ್ಟಿಗೆ ಕಾಮಿಡಿ ಲಕ್ಕವಲಿ ಪನ್ಪನಂಚಿನ ನಿಕುಲು ತೊಜ್ಪಾದ ಕೊರಿಯರ್ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಅಂಡ್ ಬೊಕ್ಕ ಪ್ರತಿ ಒರಿಯಲ ಅವು ನಿಕಲ್ನ ಟೀಮ್ದ ಪ್ರತಿ ಒರಿ ಮೆಂಬರ್ ನಕಲ ಎಂಕುಲು ಮೂಜನ್ಲ ಅಭಿಮಾನಿಲು ಭಾರಿ ಶೋಕ್ಸ ಸಿಂಗಲ್ ಪಂಚಲ ಇತ್ತಂಡು ಬೊಕ್ಕ ಗಣೇಶ್ನ ಮ್ಯೂಸಿಕ್ಲ ಭಾರಿ ಟೈಮ್ಲಿ ಅದು ಬರ್ತಂಡು ಭಾರಿ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ಅರ್ನ ತೆಲಿಕೆಲ್ಲ ಇಡೆ ಬ್ಯಾಕ್ ಸ್ಟೇಜ್ ಮುಟ್ಟ ಕೇನೊಂದಿತ್ತಂಡು ಕೇನ್ ಗರಡ ದಾದ ಎಂಚಿನ ಕತೆ ಅನ್ನ ಭಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಖುಷಿ ಅಂಡ್ ಯಾನ್ ಏಪಲ್ ಅವೇ ಪನ್ಪಿನಿ ಒಂಜಿ ಪರ್ಫಾರ್ಮೆನ್ಸ್ ಪನ್ಪಕ್ಕ ಎಸ್ಪೆಷಲಿ ಶೋತ ಪುದರ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅಂದು ಪುನಗ ಕಾಮಿಡಿಗೆ ಜಾಸ್ತಿ ಪ್ರಿಫರೆನ್ಸ್ ಕೊರೋಡು ಸೊ ಎಂಕ್ ಮಸ್ತ್ ಖುಷಿ ಅಂಡ್ ಥ್ರೂ ಔಟ್ ಫುಲ್ ಕಾಮಿಡಿ ಇತ್ತಂಡು ಮಾತರ್ನಲ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಇತ್ತಂಡು
ರಂಜನ್ನಲ ಆಕಲೆ ನಿಂಕುಲು ಕನ್ನಡ ಹೊಡಿದ ನಿಕಲ ರಾಕೇಶ್ ಸಾರಿ ಇಂಕ ನಿಕಲ ಡಾನ್ಸ್ ಬಾರಿ ಸೂಪರ್ ಇತ್ತಂಡು ಎಡ್ಡೆ ಕೋಆರ್ಡಿನೇಷನ್ ಇತ್ತಂಡು ಮಾತಿನಲ್ಲಿ ನಡುಟು ಆಮೆ ಮಗೇನ್ ಮುಲ್ಪ ಕಣ್ಣನೆ ಬಡಿದಿ ಕೂಡ ಅಂಚಿನ ಚಿಜ್ಜುಗಳು ಬಂದಿ ಬುರಾನಾಗ ಬ್ಯೂಟಿಫುಲ್ ಲವ್ಲಿ ವೋ ಥ್ಯಾಂಕ್ ಯು ಸೋ ಮಚ್ ರಾಮ್ ಸರ್ ಪಲ್ಲೆ ಸರ್ ಮರೆವಿನ ಸೀಕ್ ಒಂಜಿ ಗಂಭೀರ ವಿಷಯ ಜಗದೀಶ್ ಅವನ್ ಬಾರಿ ಶೋಕ್ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಸುರುಡ್ದೆ ಬಾರಿ ನೀಟ್ ಅವು ಕರೆಕ್ಟ್ ಇತ್ತು ನಾ ಮರೆವ ಸುರುಗ್ ಗೊತ್ತಾಯಿಜಿ ಬಕ್ಕ ಪ್ರವೀಣ್ನ ಎಂಟ್ರಿ ಅನ್ನಗ ಮಗನ ಎಂಟ್ರಿ ಅನ್ನಗ ಅಲ್ಪ ಅವು ಗೊತ್ತಾಂಡು ದಾದ ಅಂದ್ಬಿಟ್ಟದು ಶಶಿ ಪಂಡಕ್ಕೆ ಒಂಜಿ ಗಂಭೀರವಾದ ವಿಷಯ ಕಾಮಿಡಿ ಪನ್ನೊಂದು ಒಂಜಿ ಮೆಸೇಜ್ ಕೊರಿಯರ್ ಅವು ಬಾರಿ ಪೊರ್ಲಿತ್ತನೈತೆ ಎಂಟ್ರಿ ರಂಜನ್ನ ಎಂಟ್ರಿ ಬಾರಿ ಪೊರ್ಲಿತ್ತನು ಕಾರ್ ಪಿದಾಯ ಬತ್ತದ ಪಕ್ಕ ಎಂಟ್ರಿ ಕೊರ್ಪುನ ಒಟ್ಟು ಐಟ್ ಅವೇ ಅವು ಕಾಮಿಡಿ ಕೊರೊಂದು ಕಾಮಿಡಿ ಪಂಚ್ ಕೊರೊಂದೇ ಕಡೆಗೆ ಒಂಜಿ ಮೆಸೇಜ್ ಕೊರ್ಪುನಂಚಿನ ಪ್ರಯತ್ನ ಬಾರಿ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಬಾರಿ ಎಡ್ಡೆ ಸ್ಕ್ರಿಪ್ಟ್ ಆಲ್ ದ ಬೆಸ್ಟ್ ಸೂಪರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ನೆಟ್ ನಮಗೆ ಒಂಜಿ ವಿಷಯ ಅಂತ ಗೊತ್ತಾಗ್ಬಿಡು ನಮ್ಮ ಜಗದೀಶರಿಗೆ ಅಜ್ಜೆ ರಾಯ್ಬೇಕು ಎಡ್ಡೆ ಸ್ಕೋಪ್ ಉಂಡು ಅಂತ ಬಂದು ಬಾರ ಲೈಕ್ ಮಾಡ್ತೀರಿ ಅದೇ ಜಗದೀಶ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಇತ್ತೆ ವೇದಿಕೆದ ಮಿತ್ತು ಲಕ್ಷ್ಮಣ್ ಸರ್ ಆ್ಯಂಡ್ ಅಂಚೆನೆ BNI ದ ಮೆಂಬರ್ಸ್ ಅಕಲು ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರೋಡು ನಮ್ಮ ಆರ್ಟಿಸ್ಟ್ ನಕ್ಲಿಗೆ ನೆಂಪುದ ಕಾಣಿಕೆ ಕೊರಡು ಲಕ್ಷ್ಮಣ್ ಸರ್ ಕೊರೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಆ್ಯಂಡ್ ನನ್ನ ದುಂಬುಗಳ ನಿಂಗಲ ಈ ಕೊಂಚ ಕೋಪರೇಷನ್ ಆ್ಯಂಡ್ ಪ್ರೀತಿ ಏಪಲ ಬಿಫೋರ್ ದ ಮಿತ್ತು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಲಕ್ಷ್ಮಣ್. ಸೊ ನಮ್ಮ ನೆಕ್ಸ್ಟ್ ಫಾರ್ ದ ಫೋರ್ತ್ ಪ್ಲೇಸ್ ಪಾಯಿಂಟ್ಸ್ ಬರ್ತದು 277 277 ಆ್ಯಂಡ್ ಒಂಜಿ ಪಾಯಿಂಟ್ ನೆನಪಿದಿ ಓಡ್ ನಮ್ಮ ಮಾತೇರ್ಲ. ಸೊ ಈ ಪಾಯಿಂಟ್ಸ್ದ ಬಾರಿ ಕ್ಲೋಸ್ನೆಸ್ ಬಾರಿ ಕೈತಲ್ ಉಂಡು ತುಯರೆಲ್ಲ ಒಂಚೂರು ಶಾಕ್ ಆಪುಂಡು ನಮಗೆ ಪಂಡ ಆತಾತ್ ಮಾರ್ಕ್ಸ್ ಡಿಫ್ರೆನ್ಸ್ ಉಂಡು ಟು ಬಿ ವೆರಿ ಫ್ರ್ಯಾಂಕ್. ಸೊ 277 ನಮ್ಮ ಫೋರ್ತ್ ಪ್ಲೇಸ್ ದಾಖಲೆಗೆ ತಿಕ್ಕೊಂದುಂಡು. ಸೊ ಫೋರ್ತ್ ಪ್ಲೇಸ್ ಗೋಸ್ ಟು ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಸೊ ಕಂಗ್ರ್ಯಾಚುಲೇಷನ್ಸ್ CPL season 3 the fourth place with 277 points goes to Modern Kitchen Friends. Congratulations and chappale. Woohoo! Congratulations Modern Kitchen Friends. ಓಕೆ ಸೊ ಸೂಪರ್ ಆಯ್ನ ಅಂಚನೆ ಒಂಜಿ ಗ್ರ್ಯಾಂಡ್ ಫಿನಾಲೆದ ಪರ್ಫಾರ್ಮೆನ್ಸ್ ನಿಕುಲ್ ತುಯ್ಯಾರು ಆ್ಯಂಡ್ ಅಂಚನೆ ಬಂಜಿ ನಿಲ್ಕೆ ತೆಲ್ತಾರೆ ಆ್ಯಂಡ್ ಮಾದರಿಗಳ ಖುಷಿ ಆಂಡ್ ಬಂದು ನಮ್ಮ ಎನ್ನುವ. ಸೊ ಅಂಚ ಅದು ಇನಿತ ಎಪಿಸೋಡ್ ಇಡೇ ನಮ್ಮ ಮುಗಿಪುವ ಆ್ಯಂಡ್ ಅಂಚನೆ ನನೊಂಜಿ ಸೂಪರ್ ಆಯ್ನ ಅಂಚಿನ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರ ನಿಕ್ಲಿಗೋಸ್ಕರ ಕಾತೊಂದುಲ್ಲೇರು ಆ್ಯಂಡ್ ಇನಿ ನಮ್ಮ ಮುಗಿಪುವ. ಸೊ ನನದ ಎಪಿಸೋಡ್ ನಿಕುಲ್ ಕಾತ್ಕುಲ್ಲೆ ಆ್ಯಂಡ್ ಬಂಜಿ ನಿಲ್ಕೆ ತೆಲ್ಪ್ಲೆ. ಸೊ ಫೈನಲಿ ದಿಸ್ ಇಸ್ ವಿಜಯ್ Vinit signing off from this program. Until then, bye bye, take care and stay tuned to Sun Premium Refined Sunflower Oil Arpane Malpunanchina Rohan Corporation Comedy Premier League Season 3. Bye bye, tata and take care.